ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆ ಸ್ವಾಗತ. ಇನ್ನಿತ್ತ ವೀಡಿಯೋ ನಮ್ಮ ಹಳ್ಳಿ ಸೈಡ್ ಚೇವುದೇರೆತ್ತ ಒಂಜಿ ಪತ್ರೊಡೆನ್ ಎಂಚ ಮಲ್ಪುಂಡು ಪಂಡದು ತೂವನ್ಗ ಸಾಮಾನ್ಯವಾದ ಮರಿಯಾಲಡ್ ಈ ಒಂಜಿ ರೆಸಿಪಿನ ಮಾತೆರ್ಲ ಹಳ್ಳಿ ಸೈಡ್ ಪ್ರತಿ ಒಂಜಿ ಇಲ್ಲ ವರ್ಷಡು ವರ 2 ಸರ್ತಿ ಅಂಡಲ ಮಲ್ಪೇರು ಒಂಜಿ ದುಂಬುಡು ದಿಂಚ ಬತ್ತದಿನ ಒಂಜಿ ರೂಢಿ ಉಂದು ಮರಿಯಾಲಡ್ ಪತ್ರೊಡೆ ಮಲ್ತು ತಿನ್ಪಿನ ಅವಲ ಮರಿಯಲಡ್ ಈ ಒಂಜಿ ಚೇವುದೈರೆ ಪನ್ಪಿನಂಚಿತ್ನ ಮಾತ ತಿಕ್ಕುಡ್ಲ ಹಳ್ಳಿ ಸೈಡ್ ಏತ್ಲ ಉಪ್ಪುಂಡು ಮಸ್ತ್ ತೂವರೆ ತಿಕ್ಕೊಂಡು ಅಂದಕ್ಕೆ ಒಂಜಿ ನಡ್ಪಿನ ಹತ್ತಂದೇನು ಈ ಚೇವುದೇರೇನು ಒಂದು ತನ್ನಾತಿಗೆ ನ್ಯಾಚುರಲ್ ಆದೊಂಜಿ ಪ್ರಕೃತಿದ ವರದಾನಂದೆ ಪನೊಲಿ ನಮಕ್ ತಿಕ್ಕುನಂಚಿತ್ನ ಈರೆ ಒಂದು ಬೇತೆ ಬೇತೆ ಟೈಪ್ ಉಪ್ಪುಂಡು ಕೆಲವೇರು ನಡ್ದು ಮಲ್ಪೇರು ಒಂಜಿ 4 ವಿಧದ ಚೇವು ನಮಕ್ ತೂವರೆ ತಿಕ್ಕೊಂಡು ಹಳ್ಳಿಲೆಡ್ ಐಟ್ಲ ಈ ಚೇವು ಅಂತೂ ಎಂಕ್ಲಿನಿ ಮಲ್ಪುನಂಚಿತ್ನ ಚೇವು ಎಂಕುಲು ನಡ್ದು ಪುರ ಮಂತದಿನ ಚೇವು ಧೈರ್ಯ ಹತ್ತೊಂದು ಒಂದು ನ್ಯಾಚುರಲ್ ಆದ ಎಂಕ್ಲೆಗ್ ಬರ್ಸ ಬನ್ನಾಗ ಎಂಕಲ ಇಲ್ಲ ಸುತ್ತ ಆಯ್ನಂಚಿತ್ನ ಚೇವು ಧೈರ್ಯ ಎಂದೆತ್ತದು ಈ ರೆಸಿಪಿ ನಿಕ್ಲೆಗ್ ತೋಜಾಂದುಲ್ಲ ಮಸ್ತ್ ಈಸಿ ಉಂಡು ಕರೆಕ್ಟ್ ಮೆಜರ್ಮೆಂಟೆಡ್ ನಿಕ್ಲೆಗಿ ನಾನು ಈ ವಿಡಿಯೋನ ತೋಜಾಂದುಲ್ಲೆ ಮುಲ್ಪ ತುಲೆ ಸ್ಟಾರ್ಟ್ ಮಲ್ಪೋಗೈತೆ ಇತ್ತೆ ಒಂದು ಚೇವು ಧೈರ್ಯ ಕಂತದ ಎಂಕುಲು ಅವೆ ನೀಟ್ ಅದ್ದೆಕ್ಕದು 2 ಸೈಡ್ ಎಲ್ಲ ನೀಟ್ ಅದ್ದೆಕ್ಕದು ಅವೆತ ಚಂಡಿ ಪುರ ಪೋಯಿನೇನೆ ಇಂಚ ಅಟ್ಟಿ ದೀವಂಡ್ರುಂಡು ಒಂಜಿ ಸಾಧಾರಣ ಒಂಜಿ 20 ಚೇವು ಧೈರ್ಯ ದೆತ್ತಂದೆ ಎಂಕುಲು 10 ಚೇವು ಧೈರ್ಯನೆ ನಿಕುಲು ಇಂಚ ಅಟ್ಟಿ ದೀದು ಅವೇನು ಫೋಲ್ಡ್ ಮಲ್ತೊನ್ನೆ ಓಕೆ ತುಲೆ ಈ ಟೈಪುಡು ಫೋಲ್ಡ್ ಮಲ್ತೊನ್ಲೆ ಫೋಲ್ಡ್ ಮಲ್ತದ ಮಿಡ್ಲ್ ಭಾಗ ಮಲ್ತದ ರೆಡ್ ಸ್ಟೆಪ್ದೆಲ್ಲ ಒಟ್ಟಿಗೆ ಪತ್ತದ ನಿಕುಲು ಇಂಚ ಇಲ್ಲಿಗೆ ಮೂರೊಂಡ್ರುಂಡು ಮಸ್ತ್ ಸಪೂರಾಗಿ ಮೂರೊಂಡು ನಿಕುಲು ಈ ನಮ್ನೆ ಸಪೂರಡ್ ಮೂರೊಡಾಂಡ ನಿಕುಲು ಬಿಸತ್ತಿಡು ಮೂರ ಬಲ್ಲಿ ಇಂಚ ಕತ್ತಿಡು ಮೂರನ ಮಾತ್ರ ಇಂಚ ಸಪೂರಡ್ ಮೂರು ಹಾಪುನುಂದು ತುಲೆ ಏತ್ ಸಪೂರಡ್ ಒಂದು ಮೂರೊಂದುಲ್ಲ ತುಲೆ ಇಂಚನೆ ಮಾತ ಚೇವು ಧೈರ್ಯನ ಮೂದು ರೆಡಿ ಮಲ್ತೊನ್ಗ ಓಕೆ ಇತ್ತೆ ತುಲೆ ಚೇವು ಧೈರ್ಯ ಪೂರ ಮುರ್ದು ರೆಡಿ ಆತಂದು ಇತ್ತೆ ಮೈಕ್ ಸಾಮಾನು ಪೂರ ರೆಡಿ ಮಲ್ಪೋಗ ಅರಿ ಕಡೆ ಅರೆಗುಂಡು ನಮಕ್ ಫಸ್ಟ್ ನಮ್ಮ ಅರಿ ಕಡೆ ಪುನಂಚಿತ್ನ ಒಂಜಿ ಬೇಲೆನ್ ಮಲ್ತೊನ್ಗ ಮುಲ್ಪೇನ ಒಂಜಿ ಫ್ರೈ ಪ್ಯಾನ್ ದೀವಂದೆ ಈ ಫ್ರೈ ಪ್ಯಾನ್ಗೆ ನಮಕೊಂತೆ ಮಸಾಲೆ ಬೋಡು ಅರಿ ತೊಟ್ಟುಗ ಪಾಡ್ದು ಕಡೆ ಅರೆ ನಮಕ್ ಮಸಾಲೆ ಒಂದು ಡ್ರೈ ರೋಸ್ಟ್ ಮಲ್ಪೊಡು ಒಂದು ಮುಲ್ಪ ಒಂಜಿ 7 ಮುಂಚಿದೆ ತಂದಾನೆ 7 ಮುಂಚಿಗೆ ಒಂಜಿ 2 ಸ್ಪೂನ್ ದತ್ತು ಕೊತ್ತಂಬರಿ ಪಾಡ್ದು ಡ್ರೈ ರೋಸ್ಟ್ ಮಲ್ತೊಂಡ್ರುಂಡು ಎಣ್ಣೆ ಪಾಡಿನ ಅವಶ್ಯಕತೆ ಇಜ್ಜಿಂದಕ್ಕೆ ಎಣ್ಣೆ ಬುರ್ಚಿ ಡ್ರೈ ರೋಸ್ಟ್ ಮಲ್ತೊಂಡು ಕೊಂಚ 1/2 ಸ್ಪೂನ್ ದತ್ತು ಜೀರಿಗೆ ಈ ಮುಜಿ ಇಂಗ್ರೀಡಿಯೆಂಟ್ಸ್ ಯಾರುಂಡು ಜಾಸ್ತಿ ದಾಲ ಬೋಡು ಇಜ್ಜಿ ಮುಜ್ಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ನಿಕುಲು ಡ್ರೈ ರೋಸ್ಟ್ ಮಲ್ತದು ಅರಿ ತೊಟ್ಟುಗು ಕಡೆ ಇರಂದು ಆಯ್ನಾಯ್ತು ಗ್ಯಾಸನ್ನು ಸಿಮ್ ಹಿಡ್ದಿದ್ದೆ ರೋಸ್ಟ್ ಮಲ್ತೊನ್ನೆ ಓಕೆತ್ತೆ ಕರೆಕ್ಟ್ ಮಸಾಲೆ ರೆಡಿ ಆಗ್ತದೆ ಇದಕ್ಕೆ ಒಂಜಿ ಲಿಂಬೆ ಪುಳಿ ತಾತ ಗಾತ್ರದ ಪುಳಿ ಪಾಡೋಡಾಪುಂಡು ನಮ್ಮ ಇಜ್ಜಿಂದಾಂಡ ಚೇವು ಧೈರ್ಯ ಕಿರ್ಮುಂಡು ಐಕೋಸ್ಕರ ಬಂದ ಕಡೆನಾಗನೆ ಪುಳಿ ಪಾಡೋಡಾಪುಂಡು ಓಕೆ ಇತ್ತೆ ಮುಲ್ಪ ತುಲೆ ಅರಿ ತೋಜ ಒಂದುಲ್ಲ ನಿಕ್ಲಿಗನೆ ಈ ಗ್ಲಾಸ್ 2 ಗ್ಲಾಸ್ ಅರಿ ದತ್ತಂದೆ ಅನ್ ಮುಲ್ಪ ರೇಷನ್ದ ಅರಿ ಒಂದು ರೇಷನ್ದ ಉರ್ಪೆಲ್ಲ ಅರಿ ಒಂದು ಈ ಮೇಟ್ ಅವೇ ಗ್ಲಾಸ್ ಒಂಜಿ ಗ್ಲಾಸ್ ತಾತ ಬಳಂತೆ ಅರಿ ಒಟ್ಟಿಗೆ ಟೋಟಲ್ ಅದು ಒಂಜಿ 3 ಗ್ಲಾಸ್ ಅರಿದೆ ತಂದ ನಿಕ್ಲೆಗ್ ಬೋಡಾಂಡ ಈ ರೇಷನ್ ದಾರಿತ ಬದಲು ನಿಕ್ಲೆಗ್ ಉರ್ಪೆಲ್ಲ ಅರಿ ಪಾಡ್ದಲ್ಲ ಮನ್ಪೊಲಿ ಆಂಡ ನಮಕ್ ರೇಷನ್ ದಾರಿ ಪಾಡ್ಡ ಪೊಡಿ ಆಪುಜಿ ಲಾಯ್ಕ್ ಆಪುಂಡು ಪೀಸ್ ಕರೆಕ್ಟ್ ಆದ ಬರ್ಪುಂಡು ಓಕೆ ಇತ್ತ ಏನು ಮುಲ್ಪ ಕಲ್ಲುಡು ಕಡೆ ಒಂದುಲ್ಲೆ ಈ ಕಲ್ಲಿಗೆ ಲುಂಬು ದೀತಿನ ಅಂಚಿತ್ನ ಅರಿನ ಪಾಡೊಂದುಲ್ಲೆ ಒಂಜಿ 4 ಗಂಟೆ ಪೊರ್ತು ನನೇರೆ ಪಾಡ್ದೆ ನೀ ಅರಿನಿಯಾನ 4 ಗಂಟೆ ಪೊರ್ತು ನನ್ನದ ಐನದು ಬಕ್ಕಂದೇನೆ ನೀಟಾದ ಲುಂಬುದು ಒಂತೆ ಉಪ್ಪು ಪಾಡ್ದು ರುಚಿಗೆ ಬೋಡನದ ಉಪ್ಪು ಪಾಡ್ದು ಅಂಚನೆ ನಮ್ಮ ಫ್ರೈ ಮಂತ್ ದೀತಿನ ಅಂಚಿತ್ನ ಡ್ರೈ ರೋಸ್ಟ್ ಮಂತ್ ದೀತಿನ ಅಂಚಿತ್ನ ಮಸಾಲೆ ಪಾಡ್ದು ನೆನಿತೆ ಕಡೆಕ ಒಂತೆಂತೆನೆ ನೀರು ಪಾಡ್ದು ಕಡೆಲೆ ದಯಮಾಡ ಗಟ್ಟಿ ಮಸಾಲೆ ಬೋರ್ಡ್ ನಮಕ್ ಒಂದು ತೆಲುಪು ಅವರ ಬಲ್ಲಿ ಈಕೊಂತೆಂತೆ ನೀರು ಪಾಡ್ದು ಗಟ್ಟಿ ನಮ್ಮ ಬಂದನಿತೆ ಕಡೆ ಒನ್ಗ ಓಕೆ ತುಲೆ ಸಾಧಾರಣವಾದ ಒಂಜಿ ಸಣ್ಣ ಒಂದು ಬತ್ತದೊಂದು ಮಸ್ತ್ ನೈಸ್ ಆವಡು ಒಂಥರ ತರಿ ತಿಕ್ಕರೆ ಬಲ್ಲಿ ಮಸ್ತ್ ನೈಸ್ ಆನೇಟ ನಿಕುಲುಂದೇನು ಕಡೆ ಒಡಾಪುಂಡು ಒಂಜಿ ಕಲ್ಲಡು ಕಡೆ ಪಿನಾಂದು ಪನ್ಪಿನಂಚಿತ್ನ ಒಂಜಿ ಮಸ್ತ್ ಒಂಜಿ ಎಕ್ಸಸೈಸ್ಲ ನಿಕ್ಲೆಗ ಒಂಜಿ ನಿಕ್ಲ ಬಾಡಿಗೆ ಅಂಚನೆ ಒಂಜಿ ಕಡೆ ಒಂದು ಉಪ್ಪುನಾಗ ಎಕ್ಸಸೈಸ್ ತಿಕ್ಕಿಲೆ ಕಾಪುಂಡು ಪಕ್ಕ ಟೇಸ್ಟಲ್ಲಂತೂ ಸೂಪರ್ ಆದ ಉಪ್ಪುಂಡು ಕಲ್ಲಡು ಕಡೆದು ಮಲ್ತಾರಂಡ ಓಕೆ ಇತ್ತೆ ತುಲೆ ಯಾರು ಇತ್ತೆ ಈತ ನೈಸ್ ಆತಿನ ಇತ್ತೆ ಒಂಜಿ ಪಾತ್ರೆಗೆ ಈ ಬಂದನ್ ಪೂರ ದೆತ್ತೊನ್ಗ ದೆಕ್ ಕಲ್ಲು ದೆಕ್ಕದ ನೀರು ಪೂರ ಪಾಡ್ನಂಚಿತ್ನ ಅವಶ್ಯಕತೆ ಇಜ್ಜಿ ಪೂರ ಈ ರೀತಿ ನೀಟಾದ ಬಂದನ್ ಪೂರ ದೆತ್ತೊಂಡರ್ ನಾಂಡು ಓಕೆ ಇತ್ತೆ ತುಲೆ ತೋಜೊಂದಿಪ್ಪು ನಿಕ್ಲೆಗ್ ಬಂದ ರೆಡಿ ಆತಂಡು ಇತ್ತೆ 3 ದೀತಿನ ಅಂಚಿತ್ನ ಚೇವು ಧೈರ್ಯನ ಒಂತೆಂತೆನೆ ಪಾಡ್ದು ನಿಕ್ಲು ಮಿಕ್ಸ್ ಮನ್ಪುಲೆ ನಿಕ್ಲ ಅಂದಾಜಿದ ಪ್ರಕಾರ ಪಾಡೋಣ ಏತು ಬೋಡು ಜಾಸ್ತಿ ತಪ್ಪು ನಿಕ್ಲೆಗ್ ಚೇವು ಧೈರ್ಯ ತಪ್ಪು ಬೋಡೊಂದಿತ್ತಂಡ ಅವೇನು ಜಾಸ್ತಿ ಪಾಡೋನಲ್ಲಿ ಒಂತೆ ಕಮ್ಮಿ ಎಂಕ್ಲೆಗ್ ಯಾವೊಂದು ಇತ್ತನಂಡ ನಿಕ್ಲೆ ಒಂತೆ ಕಮ್ಮಿಲ ಪಾಡೋಲಿ ವರನ್ನೆ ಪಾಡ್ರೆ ಪೋಡ್ಚಿ ಒಂತೆಂತೆನೆ ನಿಕ್ಲೆಗ್ ಬೋಡ ಏತು ಬೋಡಾತು ತೂದು ಪಾಡೋಲ್ನೆ ಕರೆಕ್ಟ್ ಆದ ನಿಕ್ಲೆಗ್ ಅಪ್ಪಗ ಪಾಡ್ರೆಗ್ ಹಾಕೊಂಡು ಒಂಜಿ 5 ಜನಕ್ಕೆ ಒಂಜಿ 2 ಸರ್ತಿ ತಿಂದ್ರೆ ಗಾಪಿನಾತ ಎಂಕುಲು ಮುಲ್ಪ ಮಲ್ತೊಂದುಲ್ಲ ಆತ ಮೆಜರ್ಮೆಂಟ್ ನಿಕ್ಲೆಗೆ ಅಂತ ತೋಜಂದುಲ್ಲೆ ತುಲೆತೆ ಮಿಕ್ಸ್ ಆತನ್ ಲಾಯ್ಕ್ ಮಿಕ್ಸ್ ಆತದ ಕೈಲಿಡಾವಡು ಚಮಚಡಾವಡು ಮಿಕ್ಸ್ ಮನ್ಪೊಡ್ಚಿ ಕೈಟೆ ಮಿಕ್ಸ್ ಮನ್ಪುಲೆ
ಇತ್ತೆ ಮುಲ್ಪ ಯಾನು ಬಾರೆದೆರೆದಂದೆ ಬಾರೆದೆರೆ ಬಾಡಾದುಜಿ ಯಾನು ಬಾರೆದೆರೆಟ್ ಮಲ್ಪೊಲಿ ಉಪ್ಪೊಳಿಗೆ ದೆರೆಟ್ ಮಲ್ಪೊಲಿ ಈಜಿನ ತೆಕ್ಕಿ ದೆರೆಟ್ ಮಲ್ಪೊಲಿ ಒಯ್ಟ್ ಬೋಡಂಡೆಲ್ಲ ನಿಕ್ಲೆಗ್ ಮಲ್ಪೊಲಿ ಈ ರೀತಿ ಈ ಬಾರೆದೆರೆಕ್ ಪಾಡ್ದು ಇದು ಬೊಕ್ಕ ಏತೈಟ್ ಒಂಜಿ 2-10 ಬಂದ ಪಾಡೊಲ್ನೆ ಪಾಡ್ದು ಆ ಸೈಡ್ ಈ ಸೈಡ್ ಫೋಲ್ಡ್ ಮಂತದ ನಿಕುಲು ಬೆಯ್ಯರ್ದು ಎರ್ನಾಂಡು ಇತ್ತೆ ಇಂಚನೆ ಯಾನು ಮಾತ ಮುಲ್ಪ ಬಂದಲ್ನ ಪಾಡ್ದು ರೆಡಿ ಮಂತದಿತ್ತೆ ಬಟ್ಟಾಳ್ದು ಅಂಚನೆ ಈ ಮೇಟ್ ಗ್ಯಾಸ್ ಉಡಿಯಾನು ಮುಲ್ಪ ತೊಂದ್ರದಿತ್ತೆ ಈ ತೊಂದ್ರುಡು ಈರೆಂತ ಗಟ್ಟಿಂದಿದ್ದು ಬೇಯ್ಪಾರೆಗುಂಡು ನಮಕ್ ಸಾಧಾರಣ ಒಂಜಿ ಕರೆಕ್ಟ್ ಅದು 3/4 ಗಂಟೆ ಪೊರ್ತು ಬೇಯ್ಯೋಡುಂದು ಇತ್ತೆ ಆ ಮೇಟ್ ಅವು ಬೇಯ್ಯೊಂದಿಪ್ಪಡು ಅಂಚನೆ ಈ ಮೇಟ್ ನಮ್ಮ ಅವಕ್ಕೆ ಮಸಾಲೆ ಕಡಾರುಂಡು ಆ ಮಸಾಲೆಗೆ ನಮ್ಮತ್ತೆ ಸಾಮಾನು ಪೂರ ಪೊತ್ಪುಗ ಒಂಜಿ ತವಕ್ಕೆಯನ್ನು ಒಂಜಿ ಸ್ಪೂನ್ ಎಣ್ಣೆ ಪಾಡ್ದು ಒಂಜಿ ಸಾಧಾರಣ 10 ಮುಂಚಿ ಎಳ್ಳೆಲ್ಲ ಮುಂಚಿ ಬ್ಯಾಡಗಿ ಮುಂಚಿನೇ ಪಾಡ್ದು ಏನು ಮುಲ್ಪ ಫ್ರೈ ಮಂತೊಂದುಲ್ಲೆ ಐಕೆ 1.5 ಸ್ಪೂನ್ ದಾತು ಕೊತ್ತಂಬರಿ ಬೊಕ ಒಂಜಿ ಸ್ಪೂನ್ ದಾತು ಜೀರಿಗೆ ಪಾಡ್ದಂದೇನಿತ್ತೆ ಫ್ರೈ ಮಲ್ತೊನ್ಗ ಈ ಇದಕ್ಕೆ ಮಸಾಲೆಗೆ ನಮ್ಮ ಫ್ರೈ ಮಲ್ಪನಾಗ ಎಣ್ಣೆ ಪಾಡೋಡಾಪುಂಡು ಬಂದಕ್ಕೆ ಕಡೆಯರೆ ಪಾಡ್ನಾಗಂಡು ಡ್ರೈ ರೋಸ್ಟ್ ಮಲ್ತೊಂಡ ಯಾರುಂಡು ಇತ್ತೊಂದು ಲಾಯ್ಕ್ ಕಾಯ್ಡು ತುಲೆ ಓಕೆ ಇತ್ತೊಂದು ಲಾಯ್ಕ್ ಕಾಯ್ದು ನಿಂದ ನಿತ್ಯಾನೊಂಜಿ ಬೇತೆ ಬಟ್ಟಲ್ಗೆ ಶಿಫ್ಟ್ ಮಲ್ತೊಂದೆ ಅಂಚನೆ ವಾಪಸ್ ಇತ್ತು ಐಕೆ ಒಂಜಿ ಅವೇ ಪ್ಯಾನ್ಗೆ ಒಂಜಿ ಸ್ಪೂನ್ ದಾತಿ ಎಣ್ಣೆ ಪಾಡ್ದು ಐಕೆ ಒಂಜಿ ನೀರುಳ್ಳಿ ನೆಲ್ಲಿಯಡು ಮುಡ್ದು ಪಕ್ಕ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ ಯಾರುಂಡು ಆತು ಪಾಡ್ದು ನೆನಿತ ಒಂಚೂರು ಫ್ರೈ ಮಲ್ತೊನ್ಗ ಒಂಚೂರು ಲೈಟ್ ಅದೊಂದು ಬ್ರೌನ್ ಕಲರ್ ಬಣ್ಣ ಮುಟ್ಟ ಫ್ರೈ ಮಲ್ತೊನ್ನೆ ಐದು ಬೊಕ್ಕ ಒಂಜಿ ಎಲ್ಯ ತಾರಾಯಿ ಇಡೀ ಪಾಡ್ಲೆ ಮಲ್ಲ ತಾರಾಯ ಅಂಡ ಒಂಜಿ ಗಡಿ ಯಾರುಂಡು ಸಾಧಾರಣವಾದ ಎಲ್ಯ ತಾರಾಯಿ ತಿಕ್ಕನಂಡ ಇಡೀ ಪಾಡ್ಲೆ ಪಾಡ್ದು ನೆನಿತ ಬ್ರೌನ್ ಕಲರ್ ಬಣ್ಣ ಮುಟ್ಟ ಫ್ರೈ ಮಲ್ತೊಂಡು ಒಂದೊಂಥರ ನಮಗೆ ಡಿಫ್ರೆಂಟ್ ಟೇಸ್ಟ್ ಕೊರ್ಪುಂಡು ಪತ್ರೊಡೆಗೆ ಅದು ಬೊಕ್ಕ ಇತ್ತು ನಾನು ಗ್ಯಾಸ್ ಆಫ್ ಮಂತಂದೆ ಮುಲು ಕಾಯ್ದುಂಡು ಲಾಯ್ಕ್ ತಾರಾಯಿ ನೀರುಳ್ಳಿ ಬೆಳ್ಳುಳ್ಳಿ ಕಾಯ್ದುಂಡು ಐದಕ್ಕೆ ಗ್ಯಾಸ್ ಆಫ್ ಮಂತನದ್ದು ಬೊಕ್ಕ ದುಂಬು ನಮ್ಮ ಫ್ರೈ ಮಂತ ದೀತಿನಂಚಿತ್ನ ಮಸಾಲೆನ ಪೂರಂದಕ್ಕೆ ಪಾಡೋನ್ಗ ಐದು ಬೊಕ್ಕ ಎಲ್ಯ ನೆಲ್ಲಿಕಾಯಿ ಗಾತ್ರದತ್ತು ಪುಳಿ ಜಾಸ್ತಿ ಬಡ್ಸಿ ಜಾಸ್ತಿ ಪಾಡಿನ ಪುಳಿ ಹಾಕೊಂಡು ಅದಕ್ಕೋಸ್ಕರ ಎಲ್ಯ ನೆಲ್ಲಿಕಾಯಿ ಗಾತ್ರದತ್ತು ಪುಳಿಯಿಂದಕ್ಕೆ ಪಾಡ್ದು ಇತ್ತು ಒಪ್ಪಸಿಯಾನ ಅವೇ ಕಲ್ಲಿಗೆ ಪಾಡ್ದು ಕಡೆ ಒಂದುಲ್ಲೆ ನಿಕ್ಲಿಗೆ ಏನು ವೀಡಿಯೋಡು ಸ್ಪೀಡ್ ದಿತ್ತು ಸ್ಪೀಡ್ ತೋಜೊಂದಿಪ್ಪು ಆಂಡ ಆತ ಬೇಗ ನಮಗೆ ಕಡೆ ದೆಪ್ಪರ ಆಪುಜಿಂದ ಒಂಜಿ ಸಾಧಾರಣವಾದ ಅರ್ಧ ಗಂಟೆ ಅಂಡಲ್ಲ ಈ ಕಲ್ಲಡು ನಮಗೆ ಕಡೆ ಹೊಡಾಪುಂಡು ಓಕೆ ಇಂಚ ನೈಸ್ ಅದು ಕಡೆ ಒಳ್ಳೆ ಮಸ್ತ್ ನೈಸ್ ಆಡು ಏತ್ ನೈಸ್ ಕಡೆಪರ ಆತು ಒಂಜಿ ರುಚಿ ಬರ್ಪುಂಡು ಈ ಪತ್ರಡಿಯಾಗ ಓಕೆ ಇತ್ತೆ ತುಲೆ ರೆಡಿ ಆತುಂಡು ಮಸಾಲೆ ಎಲ್ಲ ರೆಡಿ ಆತುಂಡು ಯಾವಿತ್ತೆ ಈತ್ ನೈಸ್ ಆಯ್ನ ಇತ್ತೆಂದೆಲ್ಲ ಒಂಜಿ ಪಾತ್ರಾಗ ಶಿಫ್ಟ್ ಮಲ್ತೊನ್ಗ ಇತ್ತ ಮಾತ್ರ ನಿಕುಲು ಕಲ್ದೆಕ್ಕದು ನೀರು ಐಕೊಂತೆ ಮೈತೊನ್ಲೆ ದಾಯಪಂಡ ವೇಸ್ಟ್ ಆಪುಂಡು ಇಜ್ಜಿಂದಂಡ ಮಸಾಲೆ ಪೂರ ಐಕೋಸ್ಕರ ಅವೇ ತೋಪು ಕಲ್ದೆತ್ತದು ನೀರು ಮೈತೊನಲ್ಲಿ ಅಂಚನೆ ಈ ಮೇಟ್ ಅಡ್ಡಿ 3/4 ಗಂಟೆ ಬೇಯ್ತಾತನ ಇದು ಬೊಕ್ಕ ಫುಲ್ಲು ಕೂಲಾರೆ ಬುಡ್ದಿತ್ತೆ ಇಂಕ್ಲು ಕೂಲ ಲಾಯ್ಕ್ ಕೂಲ್ ಆತನ ಮುಲು ಕೂಲಾಯ್ ನಡೆದ ಬೊಕ್ಕ ನಿಕುಲಿತ್ತೆ ಇಂದೇನು ದೆತ್ತೊನ್ಲೆ ಒಂಥರ ಸ್ಮೆಲ್ ಅಂತೂ ಡಿಫ್ರೆಂಟ್ ಆದ ಕೊರೊಂದುಂಡು ಬಾರದೇರೆಲ್ಲ ಬೊಕ್ಕ ಚೇವುದೇರೆತ್ತಲ್ಲ ಒಟ್ಟಿಗೆ ಸ್ಮೆಲ್ ಸೂಪರ್ ಒಂಥರ ಸೂಪರ್ ಆಗಿ ಬರೋದುಂಡು ಓಕೆ ಐದು ಬೊಕ್ಕ ನಿಕುಲು ಈ ರೀತಿ ಅವೇನು ಉದ್ದ ಕಟ್ ಮಾಡ್ತದೆ ಇದಕ್ಕೆ ವಾಪಸ್ ಅಡ್ಡ ಕಟ್ ಮಾಡ್ತದೆ ಪೀಸ್ ಆದು ರೆಡಿ ಮಾಡ್ತೊನ್ಲೆ ಇಲ್ಲಿ ಪೀಸ್ ಮಲ್ಪೊಡ್ಚಿ ತುಲೆ ಪೂರ ಅಡ್ಡಿ ಎಲ್ಲ ಏನಿಂಚ ಈ ನಮ್ನಡು ಪೀಸ್ ಮಲ್ತಂದೆ ಅಂತ ಮಲ್ಲ ಪೀಸೇ ಮನ್ಪುಲ್ ಇಲ್ಲೇ ಪೀಸ್ ಮಲ್ತಾರ ಫುಲ್ ಕಲರ್ಡ್ ಅವು ನಿಕುಲು ಕೈ ಪಾಡ್ಲೆಕನೆ ಓಕೆ ಈ ಮೇಟ್ ಒಂಜಿ ತೋಪು ದಿವಂದ ಯಾನ ಆ ತೋಪುಗು ಒಂಜಿ 3 ಸ್ಪೂನ್ ದಾತು ತಾರದೆಣ್ಣೆ ಬೊಕ್ಕ 1 ಸ್ಪೂನ್ ದಾತು ಉಡ್ದ ಬೇಳೆ ಅರ್ಧ ಸ್ಪೂನು ದಾಸಮಿ ಪಾಡ್ದು ಒಗ್ಗರಣೆ ದಿಕ್ಕ ಒಗ್ಗರಣೆ ಕಾಯಡು ಒಗ್ಗರಣೆ ಕಾಯಿ ಕೂಡಲೇ ನಮಗೆ ಬೇವರೆ ಪಾಡ್ಗ ಬೇವರೆ ನಿಕ್ಕು ಜಾಸ್ತಿ ಪಾಡ್ನಾತ ಎಡ್ಡೆ ಫ್ಲೇವರ್ ಒಂಥರ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ನಿಕ್ಲೆಗೆ ಈ ನಿಕ್ಲು ಬೇವರೆ ಪಾಡ್ಯಾರಂಡ ಫ್ರೆಶ್ ಬೇವರೆ ತಿಕ್ಕಂಡಂತೂ ನಿಕ್ಲೆಗೆ ಎಡ್ಡೆನೆ ಇತ್ತೆ ಕಡ್ಡೆ ದಿತ್ತಿನ ಚಿತ್ನ ಮಸಾಲೆನ ಪೂರಂದಕ್ಕೆ ಪಾಡ್ದು ತುಲೆ ಕನ್ಸಿಸ್ಟೆನ್ಸಿ ಇತ್ತೆ ನಿಕ್ಲೆ ತೋಜ ಒಂದಿಲ್ಲ ನೀ ತುಂಡು ಪಂಡದು ಇಂದಕ್ಕಿತ್ತೆ ಏನು ಮುಲ್ಪ 1 ಲೀಟರ್ ನೀರು ಪಾಡೊಂದುಲ್ಲೆ ಆನ ನಿಕ್ಲೆಗೆ ಒಂಜಿ ಪನ್ಪೆನೆ ಎಂಕ್ಲು ಮುಲ್ಪ ನೈಟ್ ಮಂತ್ ಒಂದಿಲ್ಲ ನೈಟ್ ಮಂತ್ ದೀದ್ನ ಪತ್ರೊಡೆ ಎಂಕ್ಲು ಕಾಂಡೆ ತಿನ್ಪುನು ನಿಕ್ಲು ಕಾಂಡೆಗೆ ನಿಕ್ಲೆಗೆ ಅಪ್ಪಗನೆ ತಿಂದ್ರೆ ಬೋಡು ಒಂದಿತ್ತು ನನ್ನ 1 ಲೀಟರ್ ನೀರು ಪಾಡೊಡ್ಚಿ ಕರೆಕ್ಟ್ ಅದು ಅರ್ಧ ಲೀಟರ್ ನೀರು ಪಾಡ್ಯಾರಂಡ ಪರ್ಫೆಕ್ಟ್ ನಿಕ್ಲೆಗೆ ಪರ್ಫೆಕ್ಟ್ ಆಯ್ನಂಚಿತ್ತು ಒಂಜಿ ಕನ್ಸಿಸ್ಟೆನ್ಸಿ ತಿಕ್ಕೊಂಡು ತುಲೆ ತೆಂಕ್ಲು ಮಸ್ತ್ ತೆಲ್ಪುದಿ ಒಂದಿಲ್ಲ ದಾಯಪಂಡ ಕಾಂಡೆನಾಗ ಅವು ಕರೆಕ್ಟ್ ಅದು ಹೋಯ್ತೊಂದು ಸರಿ ಐತ ತಿಕ್ನೆಸ್ ಪೂರ ಒಂಜೇ ಲೆಕ್ಕ ಬತ್ತುಪ್ಪುಂಡು ಐಕೆ ನಿಕ್ಲೆಗೆ ಅಪ್ಪಗ ಬೋಡಾಂಡ ಒಂಜಿ ಕಾಂಡೆ ಮಂತದ ಎಂಕ್ಲೆಗೆ ಅಪ್ಪಗನೆ ತಿಂದ್ರೆ ಬೋಡಾಂಡ 1 ಲೀಟರ್ ನೀರು ಹೋಗಿ ಕಾರಣಗಳ ಪಾಡೊಡ್ಚಿ ಪಾಡ್ಯಾರಂಡ ಫುಲ್ ನೀರು ಹಾಕೊಂಡು ಅರ್ಧ ಲೀಟರ್ ನೀರು ಪಾಡ್ದು ಒಂಥರ ಗಸಿ ಟೈಪ್ ದಿಲೆ ನಿಕ್ಲು ಇಂಚೆ ನೀರು ಮಲ್ಪೊಡ್ಚಿ ಗಸಿ ಟೈಪ್ ದಿದ್ದು ನಿಕ್ಲು ಅವಕ್ಕೆ ಅಡ್ಡಿಯನ್ನು ಪಾಡ್ಯಾರ ನಾಡು ಓಕೆ ಇತ್ತೆ ಒಂತೆ ಉಪ್ಪು ರುಚಿಗೆ ಬೋಡಾಯಿನತ ಉಪ್ಪು ಪಾಡ್ದು ನೆನಿತ ಲಾಯ್ಕ ಕೊದ್ದಿರ ಬುಡ್ಕ ಒಂಜಿ 10 ನಿಮಿಷದಾತ ಪೊರ್ತು ಕೊದ್ದಿಡು ಒಂದು ನಮಕ್ ಮುಲ್ಪ 10 ನಿಮಿಷ ಪೊರ್ತು ಕೊದ್ದಿ ನಡೆದು ಬೊಕ್ಕ ನಮಕ್ ನಮ್ಮ ಕಟ್ ಮಲ್ತು ದೀತಿನ ಚಿತ್ನ ಪತ್ರೊಡೆನ್ ಪಾಡೊಂಡ್ರೆ ಓಕೆ ಇತ್ತೆ ತುಲೆ 10 ನಿಮಿಷ ಆತಂದು 10 ನಿಮಿಷ ಆದ ನಿಕ್ಲಿಗೆ ಅಂತ ತೋಜಾವುದಿಲ್ಲ ಕರೆಕ್ಟ್ ಆದ ಕೊದ್ದೊಂದುಂಡು ತುಲೆ ಮುಲ್ ನಿಕ್ಲಿಗೆ ತೋಜೊಂದಿಪ್ಪು ಯಾರು ಇತ್ತೆ ಇತ್ತು ಕೊದ್ದಿನ ಯಾರು ಇತ್ತೆ ನಮ್ಮ ಕಟ್ ಮಲ್ತು ದೀತಿನ ಚಿತ್ನ ಅಡ್ಡಿಯನ್ನು ಇಂದಕ್ಕೆ ಪಾಡೋನ್ಗ ಫುಲ್ ಅಡ್ಡಿಯನ್ನು ನಿಕುಲ್ ಪಾಡ್ದು ಅವರ ಲೈಟ್ ಆದವರ ಮಾತು ಮಿಕ್ಸ್ ಮಲ್ತೊನ್ನೆ ಮಿಕ್ಸ್ ಮಲ್ತದು ಆಯ್ನ ಎಡ್ ಬೊಕ್ಕ ಒಂಜಿ 5 ನಿಮಿಷ ಪಡ್ತಂದೇನು ಕೊದ್ದಿಯಾರ ಬಿಡ್ಲೆ ಸರಿ ಕೊದ್ದಿಡೊಂದು ಒಂಜಿ ಕೊದ್ದಿಂಡ ಯಾರ್ದು
ಕೊದ್ದಿನ ಹಿಡ್ದು ಬೊಕ್ಕ ನಿಕ್ಲು ಗ್ಯಾಸನ್ನು ಆಫ್ ಮಾಡ್ತಾರೆ ಯಾರು ತುಲೆತ್ತು ತೋಜೊಂದಿಪ್ಪು ನಿಕ್ಲೆ ಕೊಂಚ ಕರೆಕ್ಟಾದ 5 ನಿಮಿಷ ಆಯ್ತು 5 ನಿಮಿಷ ಅನ್ನಾಗ ಈ ರೀತಿ ಅಡ್ಡೆ ಬಾರ್ದು ಐನು ಹಿಡ್ದು ಬೊಕ್ಕ ಈ ರೀತಿ ಕೊದ್ದಿಯೊಂದುಂಡು ತುಲೆ ಕೊದ್ದಿಯಿಂದ ನಿಕ್ಲು ಗ್ಯಾಸನ್ನು ಆಫ್ ಮಲ್ತದಿ ಒಡ್ಚಿ ಹೋವೇ ಕಾರಣ ಆಗಲ್ಲ ಒಂಚು ಕೊದ್ದಿ ಬರ್ತಿದ್ದು ಬುಕ್ಕನೇ ಗ್ಯಾಸನ್ನು ಆಫ್ ಮಾಡ್ತೊಳ್ಳಿ ಯಾವಿತ್ತೆ ಗ್ಯಾಸನ್ನ ಆಫ್ ಮಾಡ್ತದೀತೆ ಓಕೆ ನೆಕ್ಸ್ಟ್ ಡೇ ಏನು ತೋಜಾವನೊಂದು ನಿಕ್ಲೆಗ್ ಏನು ದುಮ್ನಾನಿ ನೈಟ್ ಈ ಅಡ್ಡೆಯನ್ನು ರೆಡಿ ಮಾಡ್ತದಿತ್ತೆ ಐತೆ ನೆಕ್ಸ್ಟ್ ಡೇ ನಿಕ್ಲೆಗ್ ತೋಜಾವಂದುಲ್ಲೆ ಕಾಂಡೆಯನ್ನು ತುಲೆ ಏತ್ ಪರ್ಫೆಕ್ಟ್ ಆದ ರೆಡಿ ಆತಂದು ತುಲೆ ಪತ್ರೊಡೆ ಒಂಜಿ ಲಾಯ್ಕ್ ಹೋಯ್ತೊಂದುಂಡು ಫುಲ್ಲು ನಮ್ಮ ಕೊಡೆ ಏತ್ ನೀರು ದೀದಿತ್ತೆ ತುಲೆ ಮಸಾಲೆನ ಇನ್ನು ಅವು ಲಾಯ್ಕ್ ಇಂದಕ್ಕೆ ಅಡ್ಡೆಗೆ ಫುಲ್ಲು ಹೋಯ್ತೊಂದು ಒಂಥರ ಸೂಪರಾದ ರೆಡಿ ಆತಂಡು ಪತ್ರೊಡೆ ತೋಜೊಂದಿಪ್ಪು ನಿಕ್ಲೆಗ್ ತುಲೆ ಮಸ್ತ್ ಡ್ರೈ ಆತುಜಿ ಮಸ್ತ್ ಡ್ರೈ ಆಂಡಲ್ ಎಡ್ಡೆ ಆಪುಜಿ ಒಂಜಿ ಚೂರು ಆಂಡಲ ಐಟ್ ಗ್ರೇವಿ ಟೈಪ್ ಉಪ್ಪೊಡು ಆಪುಂಡು ನಮಕ್ ಮಸ್ತ್ ಡ್ರೈ ಆಂಡ ಪೊಡಿ ಅವಂಡಲ ಅವು ಎಡ್ಡೆ ಆಪುಜಿ ಆತ ತಿಂದ್ರೆ ಲಾಯ್ಕ್ ಆಪುಜಿ ತುಲೆ ಐತೆ ಕರೆಕ್ಟ್ ಆದ ನಿಕ್ಲೆಗ್ ತೋಜೊಂದಿಪ್ಪು ಲೈಟ್ ಅದು ಒಂಥರ ಗ್ರೇವಿ ಟೈಪು ಈ ಪತ್ರೊಡೆಡುಂಡು ಕರೆಕ್ಟ್ ಆದ ಪೀಸ್ ಲಂಚನೆ ಪೊಡಿ ಆಪುಜಿ ರೇಷನ್ ದಾರಿ ಪಾಡ್ನರ್ ದಾರ ಪೀಸೇ ಉಪ್ಪುಂಡು ಬೊಕ್ಕ ನಮ್ಮ ವನಸ್ ದಾರಿ ಕಜಾರಿ ಪಾಡ್ಡ ಒಂಚೂರು ಪೊಡಿ ಆಪಿನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು ಒಂದೇ ಮೆಜರ್ಮೆಂಟ್ ದೆತ್ತೊಂದು ಒಂದೇ ಪ್ರೊಸೀಜರ್ ನಿಕ್ಲು ಮಲ್ತದು ಯೂಸ್ ಮಲ್ತೊಂದು ಮಲ್ತಾರ್ನಾಂಡ ಪರ್ಫೆಕ್ಟ್ ಆಯ್ನಂಚಿತ್ತು ಒಂಜಿ ಪತ್ರೊಡೆ ನಮಕ್ ಮುಲ್ಪ ರೆಡಿ ಆಪುಂಡು ಓಕೆ ಫ್ರೆಂಡ್ಸ್ ಎನ್ನ ಇನ್ನಿತ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದುಪ್ಪುಂಡು ಇಷ್ಟ ಆದಿತ್ತ ಪ್ಲೀಸ್ ಎನ್ನ ವಿಡಿಯೋ ಕೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಮಾತೆರ ಟ್ರೈ ಮಲ್ಪುಲೆ ಹೊರ ಸಲಾಂಡಲ್ಲ ಮರಿಯಲಡ ನಿಕುಲು ಈ ರೆಸಿಪಿನ ಟ್ರೈ ಮಲ್ಪುಲೆ ಮಾತೆರ್ಲ ಮಸ್ತ್ ಎಡ್ಡೆಲ್ಲ ಹೆಲ್ತ್ಗ್ಲ ಮಲ್ತ್ ತಿನ್ಲೆ ಟೇಸ್ಟ್ ಆಪುಂಡು ಸಖತ್ ಟೇಸ್ಟ್ ಅಂದೆ ಪನ್ನೊಂಡು ಈ ರೆಸಿಪಿನ ಓಕೆ ಅಂಚಾಂಡ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದೆನ ಚಾನಲ್ನ ತೂಂದುಲ್ಲರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ತು ತುಲೆ ಓಕೆ ತಿಕ್ಕಗ ಅಂಚಾಂಡ ನೆಕ್ಸ್ಟ್ ವಿಡಿಯೋಸುಡು ನೆಕ್ಸ್ಟ್ ರೆಸಿಪಿ ತೊಟ್ಟಿಗೆ ಅತ್ತೆಂಟ ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್